ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 29/7/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಹೆಜ್ಜೆ ಹೆಜ್ಜಿಡು ಶಿವಬಾಬನ ಶ್ರೀಮತನು ದೇತನುಡು ತಮ್ಮ ಮಾತಾ ಸಮಾಚಾರನು ಬ್ರಹ್ಮನ ಮುಖಾಂತರ ಬಾಬಗ ಕೊರಡಾಪುಂಡು. ಪ್ರಶ್ನೆ: ಒರಿ ಬಾಬನ ಜೋಕುಲಾದಿತ್ತುಂಡಲ ಸಹ ಕೆಲವರು ಪ್ರೀತಿ ಬುದ್ಧಿದಕುಲು, ನನ ಕೆಲವರು ವಿಪರೀತ ಬುದ್ಧಿದಕುಲಾದುಪ್ಪೆರು ಎಂಚ? ಉತ್ತರ: ವಾ ಜೋಕುಲು ತಮ್ಮ ಪೂರ್ಣ ಸಂಬಂಧನು ಬಾಪ್ತಾದನೊಂದಿಗೆ ದೀಪೆರು, ಒವ್ವೆ ಪಾತೆರಡು ಸಂಶಯ ಬುದ್ಧಿದಕುಲಾದುಪ್ಪುಜೆರು, ಸತ್ಯ ಸತ್ಯ ಲೆಕ್ಕನು ಬ್ರಹ್ಮ ಬಾಬನ ಮುಖಾಂತರ ಶಿವಬಾಬಗ ತೆರಿಪೆರು, ಅಕುಲೇ ಪ್ರೀತಿ ಬುದ್ಧಿದ ಜೋಕುಲಾದುಪ್ಪೆರು. ಒಂಜಿ ವೇಳೆ ಒವ್ವೆ ಪಾತೆರೊಡ್ದು ಬ್ರಹ್ಮ ಅತ್ತಂಡ ಬ್ರಾಹ್ಮಣರ್ನೊಟ್ಟಿಗೆ ಕೋಪ ಮಲ್ತುನಿರು, ಪತ್ರನು ಬರೆಪುಜೆರು, ಅಕುಲು ಎಂಕ್ಲೆಗ್ ಬಾಬನೊಟ್ಟಿಗೆ ಒವ್ವೆ ಸಂಬಂಧ ಇಜ್ಜಿ, ಶಿವಬಾಬನೇ ನೆನಪು ಮಲ್ಪೊಡು ಪಂದು ಏರು ಯೋಚನೆ ಮಲ್ಪೆರೋ ಅಕುಲ್ನ ಬುದ್ಧಿನು ಮಾಯೆ ಪತನುಂಡು, ಅಕುಲೇ ವಿಪರೀತ ಬುದ್ಧಿದಕುಲಾದುಪ್ಪೆರು. ಗೀತೆ: ಇಂಕ ಆಶ್ರಯ ಕೊರ್ಪುನ ಬಾಬನೆ ಇರೆಗೇತು ಅಭಿನಂದನೆ ತೆರಿಪವಲಿ. ಓಂ ಶಾಂತಿ. ಬಾಬಲ ಸಹ ಜೋಕ್ಲೆಗ್ ಅಭಿನಂದನೆ ತೆರಿಪವೆರು. ಏರು ಸಹಯೋಗಿ ಜೋಕುಲಾದುಪ್ಪೆರು ಅಕ್ಲೆಗ್ ಬಾಬಲ ಸಹ ಅಭಿನಂದನೆ ತೆರಿಪವೆರು. ಬೊಕ್ಕ ಜೋಕುಲ್ನ ಮಹಿಮೆ ಮಲ್ಪೆರು. ಇತ್ತೆಂತು ಜೋಕುಲು ಅರ್ಥ ಮಲ್ತೊಂದೆರು. ಬೇಹದ್ದುದ ಬಾಬಾ ಬೈದೆರು. ಬಾಬಾ ಬರ್ಪುನನೆ ಪತಿತ ಪ್ರಪಂಚಡು. ಹೇ ಪತಿತ ಪಾವನ ಬಲೆ ಪಂದು ಪನ್ಪೆರು. ಐದವರ ಪತಿತ ಪಾವನ ಬಾಬಾ ಅವಶ್ಯವಾದ ಬರ್ಪೆರು. ಪಾವನ ಪ್ರಪಂಚ ಸ್ವರ್ಗದ ಸ್ಥಾಪನೆ ಮಲ್ಪೆರು. ಆ ಸ್ವರ್ಗಡು ಕೆಲವರೇ ಮನುಷ್ಯರುಪ್ಪೆರು. ಪಾವನ ಪ್ರಪಂಚದ ಮಹಿಮೆನು ಪನ್ಪೆರು. ಆ ಪಾವನ ಪ್ರಪಂಚಡು ಬೊಬ್ಬೆ ಪಾಡ್ನಕುಲು ಏರ್ಲ ಇಜ್ಜಿ. ಈ ಪತಿತ ಪ್ರಪಂಚಡೆ ಬೊಬ್ಬೆ ಪಾಡುವೆರು. ಭಕ್ತರೇ ಅಕ್ಲೆನು ಪತಿತೆರೆಂದು ತೆರಿವೆರು. ಅವಶ್ಯವಾದ ಇನ್ನೊಂಜೇ ಭಾರತವಾದುಂಡು. ಮುಲ್ಪನೆ ಪಾವನ ದೇವತೆನ ರಾಜಧಾನಿ ಇತ್ತಂಡು, ಪವಿತ್ರತೆ ಇತ್ತಂಡು, ಮಸ್ತ್ ಸಾಹುಕಾರರು ಇತ್ತೆರು, ಮಸ್ತ್ ಸುಖಿ ಇತ್ತೆರು. ಇತ್ತೆಂತು ದುಃಖಿಯಾದುಲ್ಲೆರು. ಶಿವಬಾಬಾ ಬ್ರಹ್ಮನ ಶರೀರಡು ಕುಳಿದು ತೆರಿಪವೆರು. ಐನರ್ದವರ ಬ್ರಹ್ಮನ ಶರೀರವನ್ನು ನೆನಪು ಮಲ್ಪೊಡಾಪುಂಡತ್ತೆ. ಒಂಜಿ ವೇಳೆ ಜೋಕುಲು ದೂರ ಪೋಪೆರು, ತೆರಿವೆರು. ನಿಕುಲು ತಮ್ಮ ನಗರೊಡೆ ಪೋಪರ ಪಂಡಿತ್ತನ ನಿಕುಲ್ನ ಬೇಹದ್ದಿದ ಬಾಬಾ ಏರಾದುಲ್ಲೆರು, ಪ್ರಿಯತಮಲ ಆದುಲ್ಲೆರು. ಅರೆಗ್ ಪತ್ರೋಣಂತು ಬರೆಯೊಡತ್ತೆ. ಶಿವಬಾಬಾಗು ಬ್ರಹ್ಮನ ಮುಖಾಂತರ ಬರೆಯೊಡಾಪುಂಡು. ಬ್ರಹ್ಮ ಬಾಬನ ವಿನಃ ಶಿವಬಾಬಾ ಪನೆಯರೆ ಸಾಧ್ಯ ಇಜ್ಜಿ. ಬ್ರಹ್ಮನ ಮುಖಾಂತರ ಶಿವಬಾಬನ ನೆನಪು ಮಲ್ಪೊಡಾಪುಂಡತ್ತೆ. ಕೆಲವರು ಇಂಚಿನ ಜೋಕುಲ್ಲ ಉಲ್ಲೆರು. ಆರು ಈ ರೀತಿ ತೆರಿ ಅಕುಲು ಈ ರೀತಿ ತೆರಿವೆರು. ಎಂಕುಲಂತೂ ಶಿವಬಾಬನ ನೆನಪು ಮಲ್ತೊಂದುಪ್ಪ, ಸಾಕಾರದೊಟ್ಟಿಗೆ ಎಂಕುಲ್ನ ಒವ್ವೆ ಸಂಬಂಧ ಇಜ್ಜಿ ಪನ್ಪೆರು. ಅಂಡ ಏಪ ಶಿವಬಾಬಾ ಮುಲ್ಪೊಪ್ಪೆರು ಪನ್ನಗ ಅವಶ್ಯವಾದ ಬಾಬಾಗ ಪತ್ರನು ಬರೆಯುಡು. ಬ್ರಹ್ಮ ಬಾಬನ ಮುಖಾಂತರ ಶಿವಬಾಬಾಗ ಸಮಾಚಾರವನ್ನು ತೆರಿಪವಡು. ವಿನಾಶಕಾಲ ವಿಪರೀತ ಬುದ್ಧಿ ಬೊಕ್ಕ ವಿನಾಶಕಾಲ ಪ್ರೀತಿ ಬುದ್ಧಿ ಪಂದು ಗಾಯನ ಮಲ್ಪೆರು. ಐನಿಡ್ದವರ ಏರ್ನ ಜೊತೆ ಶಿವಬಾಬನ ಜೊತೆ ಬ್ರಹ್ಮನ ಮುಖಾಂತರ ಇಂಚಿನ ಮಂದ ಬುದ್ಧಿದಕುಲು ಉಲ್ಲೇರು. ಅಕುಲು ಪನ್ಪೆರು, ಎಂಕುಲು ಶಿವಬಾಬನ ನೆನಪು ಮಲ್ಪ, ಶಿವಬಾಬಾ ತೆರಿಪವರತ್ತೆ, ಏನನ್ನು ನೆನಪು ಮಲ್ಪಲೆ, ಅಪಗ ನಿಕಲ್ನ ದೋಣಿ ಪಾರಾದು ಬುಡ್ಪುಂಡು. ಆಂಡ ಆರು ಒಲ್ಪೊಲ್ಲೆರು. ಅವಶ್ಯವಾದ ಮುಲ್ಪ ಈ ಬ್ರಹ್ಮ ಬಾಬನ ಶರೀರುಲ್ಲೆರು. ಮೇರ್ನ ಮುಖಾಂತರ ಓದವೆರು. ನಿರಾಕಾರಗ್ ನಿಕುಲು ಪತ್ರನು ಬರೆಪರು. ಇಂಚ ಪ್ರಿಯತಮ ಪ್ರಿಯತಮೇರಿಗೆ ಪ್ರಿಯತಮೇರು ಪ್ರಿಯತಮಗ ಪತ್ರ ಬರೆಯೊಂದುಪ್ಪೆರತ್ತೆ. ಸತ್ಯಯುಗಡ್ದು ಪತ್ತದು ಕಲಿಯುಗ ಮುಟ್ಟಲ ಮನುಷ್ಯರು ಮನುಷ್ಯರಿಗೆ ಪತ್ರ ಇಂದೇನು ಪೂರ ಬರೆಯೊಂದು ಬತ್ತೆರು. ಇತ್ತೆ ಆತ್ಮಲು ಆತ್ಮದ ಜೊತೆ ಮಿಲನ ಮಲ್ತೊಂದುಪ್ಪೆರು ಪಂದು ಅಕ್ಲೆಗ್ ಪತ್ರ ಬರೆಪೆರು. ನಿರಾಕಾರ ಪರಂಪಿತ ಪರಮಾತ್ಮನ ಜೊತೆ ಪಾತೆರನುಲ್ಲೆರು. ಆಯ್ದವರ ಬ್ರಹ್ಮನ ಮುಖಾಂತರ ಆರ್ನೊಟ್ಟಿಗೆ ಸಂಬಂಧನು ದೀವನೋಡು. ಬ್ರಹ್ಮನ ಮುಖಾಂತರ ಪತ್ರನು ಬರೆನಗ ಶಿವಬಾಬಾ ಅವಶ್ಯವಾದ ಈ ಜೋಕುಲು ನೆನಪು ಮಲ್ತೊಂದುಲ್ಲೆರು ಪಂದು ತೆರಿವೆರು. ಏರ್ನ ಬುದ್ಧಿನು ಬಾಯೆ ಒಂಜೇ ಸಾರಿ ಪತನುಂಡು ಅತ್ತಂಡ ದೇಹಾಭಿಮಾನದ ಬತ್ತು ಬುಡ್ಪೆರು ಪಂದಿತ್ತಂಡ ಐದು ಬೊಕ್ಕ ಪತ್ರನು ಬರೆಪುಜೆರು, ಮರೆತು ಪೋಪೆರು. ಇತ್ತೆ ವಿನಾಶಕಾಲ ವಿಪರೀತ ಬುದ್ಧಿಯ ಒಂದೇ ಪಾಂಡವೆರ್ನವು ಪ್ರೀತಿ ಬುದ್ಧಿಯಾದುಂಡು. ಗೀತೆದ ಭಗವಂತೆ ಶ್ರೀಕೃಷ್ಣ ಆದುಲ್ಲೇರು ಪಂದು ಮನುಷ್ಯರು ತೆರಿವೆರು. ಒಂಜಿ ವೇಳೆ ತೆರಿಲೆ ಶ್ರೀಕೃಷ್ಣ ಆದಿತ್ತಂಡ ಸಹ ಆರೆಗೆ ಪತ್ರನು ಬರೆಯೊಡಿತ್ತನತ್ತೆ. ಶಿವಬಾಬಾಗಲ ಬರೆಯೋಡು. ಶ್ರೀಮತನು ಅವಶ್ಯವಾದ ತಿಳ್ಕೊನೋಡು. ಎಂಕುಲು ಶಿವಬಾಬನ ನೆನಪು ಮಲ್ಪ ಪಂದು ಪನ್ಪೆರು. ಅಂಡ ಸಾಕಾರ ಬ್ರಹ್ಮಗತ್ತು ಪಂಡ ಸಾಕಾರ ಬ್ರಹ್ಮ ಇಜ್ಜಂದೆ ನಿಕಲೆಗ್ ಸಲಹೆ ಅಂತೂ ತಿಕ್ಕೇರೆ ಸಾಧ್ಯ ಇಜ್ಜಿ. ಎಡೆಡ್ಡೆ ಫಸ್ಟ್ ಕ್ಲಾಸ್ ಜೋಕುಲು ಎಂಕುಲ ಯೋಗ ಶಿವಬಾಬನೊಟ್ಟಿಗೆ ಉಂಡು, ಎಂಕುಲು ಅರೆಗ್ ಸಹಯೋಗ ಕೊರೊಂದುಲ್ಲ ಪಂದು ಬರೆಪೆರು. ಆಂಡಲ ಸಹ ಬ್ರಹ್ಮ ಬಾಬಾ ಇಜ್ಜಂದೆ ತಾತನ ಆಸ್ತಿ ಅಂತೂ ನಿಕುಲು ದೇತೊಂಡ್ರೆ ಸಾಧ್ಯ ಇಜ್ಜಿ. ಹೆಜ್ಜೆ ಹೆಜ್ಜೆಡ್ಲ ಸಲಹೆ ದೇತೊನೊಡಾಪುಂಡತ್ತೆ. ಬಾಬನ ಕೈತಲು ಇಂಚಿಂಚಿನ ಸಮಾಚಾರಗಳು ಬರ್ಪುಂಡು. ಬ್ರಹ್ಮ ಬಾಬನೊಟ್ಟಿಗೆ ಅತ್ತಂಡ ಬ್ರಾಹ್ಮಣರ್ನೊಟ್ಟಿಗೆ ಕೋಪ ಮಲ್ತುನಿರು. ಐದು ಬೊಕ್ಕ ಮಾಯೆ ಒಂಜೇ ಸರಿ ಮೋರ್ನೆನ್ ತಿರುಗಾದು ಬಿಡುಪುಂಡು. ಆಯ್ನೇರ್ದವರ ಹೆಜ್ಜೆ ಹೆಜ್ಜೆಗಳ ನಿಕುಲು ಶಿವಬಾಬಾರ್ದು ಬಾಬಾ ಇಂಚಿನ ಸಮಯಡ್ ಎಂಕುಲು ಎಂಚಿನ ಮಲ್ಪೊಡು ಪಂದು ಶ್ರೀಮತನು ದೇತನೋಡು. ಬಾಬಾ ಸದಾ ಕೇನೊಂದು ಪೆರು ಜೋಕುಲೆ ರಾಜಿ ಖುಷಿಯಾದ ಉಲ್ಲರ. ಒಂಜಿ ಶಾರೀರಿಕ ಕಾಯಿಲೆ ಉಪ್ಪುಂಡು, ನಾನೊಂಜಿ ಆತ್ಮಿಕ ಕಾಯಿಲೆ ಉಪ್ಪುಂಡು. ಬಾಬಾ ಎಂಕುಲು ಖುಷಿ ಖುಷಿಟುಲ್ಲ ಎಂಕಲ್ನ ಮಿತ್ತು ಮಾಯೆ ಯುದ್ಧ ಮಲ್ಪುಜಿ ಪಂದು ಪತ್ರೊನ್ ಸಹ ಬರೆಪುಜಿರು. ಎಡ್ಡೆ ವಿಷಯ ಅಕಲಿಗಂತೂ ಯಾನು ಸರಿಯಾದುಲ್ಲೇನೆ ಅತ್ತು ತಪ್ಪೆ ಪಂದು ಕೇನೋಡಾಪುಂಡು. ಪೂರ್ಣ ಯೋಗ ಇಜ್ಜಂದೆತ್ತನ್ನ ವಿರುದ್ಧವಾದ ಬಿಡ್ಪೆರು. ವಿನಾಶಕಾಳೆ ಪ್ರೀತಿ ಬುದ್ಧಿದ ಜೋಕುಲಂತೂ ಬಾಬನ ಕೈತಲ್ ಬರೋಡಾಪುಂಡು. ಬಾಬಾ ಮುಲ್ಪ ಕೂಲ್ದುಲ್ಲೆರತ್ತೆ ಮಸ್ತು ಜನೊಲ್ಲೆರು ಅಕಲ್ ನಾವು ವಿನಾಶಕಾಲೆ ವಿಪರೀತ ಬುದ್ಧಿಯಾದ ಬಿಡ್ಪುಂಡು. ಅಪಗ ಉಲ್ಟಾ ಸುಲ್ಟಾ ಕೆಲಸನು ಮಲ್ಪೆರೆ ಸುರು ಮಲ್ಪೆರು. ಗೊಂದಲ ಗೊಲಗಾಪೆರು. ಶ್ರೀಮತನು ದೇತೊಂಡ್ರೆ ಕೆಲಸ ನಡಪೆರೆ ಸಾಧ್ಯಜ್ಜಿ. ಮಾರ್ಗದರ್ಶಕ ಇಜ್ಜಂದೆ ಒರಿಯೇ ಮುಟ್ಟಿಯರೆ ಸಾಧ್ಯಜ್ಜಿ. ಓವೇ ಸಾದಿ ತೆರೆಯೋನುಜ್ಜಿ ಪಂಡಿತ್ತಂಡ ಪೋಯರೆ ಇಂಚ ಸಾಧ್ಯ. ಅವಶ್ಯವಾದ ಮಾರ್ಗದರ್ಶಕನ ಕೈ ಪತ್ತೊಡು. ನೀಂದ್ಯರೆ ಅವಶ್ಯವಾದ ಆಧಾರ ಬೋಡು. ಬಾಬಾ ಜೋಕ್ಲೆಗ್ ಎಚ್ಚರಿಕೆಯನ್ನು ಕೊರೊಂದುಪ್ಪೆರು. ಒವ್ವೇ ಪಾತೆರಡು ಸಂಶಯ ಬತ್ತುಂಡಲ ಸಹ ಕಡೆ ಪಕ್ಷ ಬೇರ್ನೊಟ್ಟಿಗೆ ಅಂಡಲ ಸಂಬಂಧೊಂದಿವುಡು. ಶಿವಬಾಬನ ಮತಲ ಸಹ ಬೇರ್ನೊಟ್ಟಿಗೆ ತಿಕ್ಕೊಂಡತ್ತೆ. ಬಾಬಾ ತೆರಿಪವರು ಅಕಾಲ ಮೂರ್ತ ಬಾಬಾಗ್ ಈ ರಥ ಆತನ ಸಿಂಹಾಸನ ವಿಶೇಷವಾದ ನಿಗದಿಯಾದುಂಡು. ಬಾಬಾ ತೆರಿಪವರು ಯಾನು ಬೇರ್ನ ರಥ ಅತ್ತಂಡ ಸಿಂಹಾಸನದ ಆಧಾರದಿತನುವೆ. ಅಂಡ ಯಾನು ಏರಡ ಅಂಡಲ ಏಪಾಂಡಲ ಪ್ರವೇಶ ಮಲ್ತದು ತನ್ನ ಸೇವೆನ ಮಲ್ತನುವೆ. ಬಾಬಾ ತೆರಿಪವರು ಏರಾಂಡಲ ಬೀಲೆತ್ತಿನ ಹನುಮಂತನ ಭಕ್ತಿ ಮಲ್ಪೇರು ಪಂಡಿತ್ತಂಡ ಆಕಲಿಗ್ ಆ ಸಾಕ್ಷಾತ್ಕಾರ ಮಲ್ಪವೆ. ಆಕಲ್ನ ಭಾವನೆದ ಫಲ ಕೊರ್ಪೆ. ಒಂಜಿ ವೇಳೆ ಹನುಮಂತನ ಸಾಕ್ಷಾತ್ಕಾರ ಮಲ್ಪೇರಡ ಅವ್ವೇ ಭಾವ ಕುಲ್ದು ಬಿಡ್ಪುಂಡು. ಆಕಲ್ನ ಪಿರವಡೆ ಪೋಂದುಪ್ಪಿರತ್ತೆ. ಬಾಬಾ ಅಂತೂ ಮಸ್ತ್ ಅನುಭವಿ ರಥನು ದೆತೊಂದಿರು. ಐಟ್ಲ ಅಂಬೇರು ವಜ್ರ ವ್ಯಾಪಾರಿಯಾದುಲ್ಲಿರು. ಇಂದುಲ ಸಹ ಅವಿನಾಶಿ ಜ್ಞಾನರತ್ನದ ವ್ಯಾಪಾರಿಯಾದುಂಡು. ಕಲ್ಪ ಕಲ್ಪಲ ಎರೆತೊಡು ಬರ್ಪೆ. ಐನೆರ್ದವರನೆ ಕಾರ್ಯನು ಮಲ್ಪೆ. ಬ್ರಹ್ಮನ ಮುಖಾಂತರನೆ ಬ್ರಾಹ್ಮಣರನ್ನ ರಚನೆ ಮಲ್ಪೆ. ಎಂಚ ಕ್ರೈಸ್ತನ ಮುಖಾಂತರ ಕ್ರಿಶ್ಚಿಯನ್ನರ ರಚನೆ ಆಪುಂಡು. ಐನೆರ್ದವರ ಯಾನ್ಲ ಸಹ ಬ್ರಹ್ಮನ ರಥೊಟ್ಟೇ ಬರೋಡಾಪುಂಡು. ಬೇರೆಗ್ ಜನ್ಮದ ಕಥೆನು ತೆರಿಪವೆ. ಬೇರ್ನ ಸುರುಕ್ತ ಜನ್ಮ ಅಂತೂ ಶ್ರೀಕೃಷ್ಣ ಆದುಂಡು. ಆರ್ನ ಮಸ್ತು ಜನ್ಮದ ಅಂತಿಮ ಜನ್ಮಡು ಬರ್ಪೆ. ಇನ್ನನ್ನು ಸರಿಯಾದ ತೆರಿಪವೆ. ಎರಾಂಡಲ ಕೇಂಡರ ತೆರಿಪರೆ ಸುರುಕಂತೂ ಬ್ರಹ್ಮನ ಅವಶ್ಯವಾದ ಬೋಡು. ಅಪಗನೆ ಆರ್ನ ಮುಖಾಂತರ ಬ್ರಾಹ್ಮಣರ ರಚನೆ ಮಲ್ಪೊಡಾಪುಂಡು. ವ್ಯಕ್ತ ಪ್ರಜಾಪಿತ ಬ್ರಹ್ಮನೇ ಬೋಡು. ಸೂಕ್ಷ್ಮ ಪ್ರಜಾಪಿತ ಉಪ್ಪುಜಿರು. ಪ್ರಜಾಪಿತ ಬ್ರಹ್ಮ ಮುಲ್ಪನೆ ಬೋಡು. ಬೊಕ್ಕ ಯಾನು ಬರ್ಪುನ್ಲ ಸಹ ಭಾರತೊಡೆ. ಅಪಗ ಘೋರ ಅಂಧಕಾರವಾದ ಉಪ್ಪುಂಡು. ಅರ್ಧಕಲ್ಪ ಭಕ್ತಿ ಪೂರ್ಣ ಆಪುಂಡು. ಹೇ ಪತಿತ ಪಾವನ ಬಲೆ ಪಂದು ಪನ್ಪೆರು. ಒಂಜಿ ವೇಳೆ ಪ್ರಳಯವಂಡ ಐದು ಬೊಕ್ಕ ಪ್ರಪಂಚ ಪಾವನಾಯರ ಸಾಧ್ಯಜ್ಜಿ. ಆಯ್ನೆರ್ದವರ ಪ್ರಳಯ ಪನ್ಪುನ ಶಬ್ದ ತಪ್ಪಾದುಂಡು. ಏಪ ದುಕ್ಕಿ ಪತಿತಾದುಪ್ಪೆರೋ ಅಪಗ ಯಾನು ಬರ್ಪೆ. ಪಾವನ ಪ್ರಪಂಚಲ ಸತ್ಯಯುಗ ತ್ರೇತಯುಗವಾದುಂಡು. ದ್ವಾಪರ ಕಲಿಯುಗಲ ಪತಿತ ಪ್ರಪಂಚವಾದುಂಡು. ಈತ್ ಕೋಟಿ ಮನುಷ್ಯರು ಇತ್ತೆ ಉಳ್ಳಿರು. ಸತ್ಯಯುಗೊಟ್ಟಂತೂ ಈತ್ ಜನಸಂಖ್ಯೆ ಪೂಜಿ ಬಂಜಿರ್ದು ಒಣಕೆ ಬತ್ತುಂಡು ಪಂದು ತ್ವಜಿಪವೆರು. ಇನ್ನು ಮಾತ ಕಥೆನು ಕುಳಿದು ರಚನೆ ಮಲ್ತದಿರು. ಬಂಜಿರ್ದು ಒವ್ವೇ ವಸ್ತು ಅಂತೂ ಬರ್ಪುಜಿ. ಇನ್ನು ಅಂತೂ ಬುದ್ಧಿದ ಕೆಲಸವಾದುಂಡು. ವಿಜ್ಞಾನೋರ್ದುಲ ಸಹ ತೂಲೆ ಏತೊಂಜಿ ಸುಖವಾದ ಬಿಡ್ತುಂಡು. ಸುರುರ್ದು ಈ ಗ್ಯಾಸ್ ವಿದ್ಯುತ್ ಅತನ ಕರೆಂಟ್ ಇಂಚಿನ ಮಾತ ಇಜ್ಜಂಡು. ಇಂದೆಟ್ಟು ಬ್ರಹ್ಮ ಬಾಬಾ ಅಂತೂ ಅನುಭವಿಯಾದುಲ್ಲೆರು. ಬಾಬಾ ತೆರಿಪವೆರು ಯಾನ್ ಬ್ರದ್ದನ ಪಂಡ ಪ್ರಾಯದಾರನ ಶರೀರುಡು ವರ್ಪೆ. ಕೃಷ್ಣ ಅಂತೂ ಬ್ರದ್ದನ ಶರೀರತ್ತು ಪಂಡ ಕೃಷ್ಣನ ಶರೀರ ಅಂತೂ ಪ್ರಾಯದತ್ತು. ಅಂಚಿನೆ ಕೃಷ್ಣನು ಪತಿತತ್ತು. ಪತಿತ ಪಾವನ ಬಲೆ ಪಂದು ಪನ್ಪೆರು ಪಂಡಿತ್ತಂಡ ಪತಿತ ಪ್ರಪಂಚ ಪತಿತ ಶರೀರುಡೆ ಬರುಡಾಪುನತ್ತೆ. ಪತಿತ ಪ್ರಪಂಚಡು ಪಾವನ ಶರೀರ ಪೂಜಿ. ಮುಲ್ಪ ಆತ್ಮಲ ಸಹ ತಮೋ ಪ್ರಧಾನ. ಐನೆರ್ದವರ ಶರೀರಲ ತಮೋ ಪ್ರಧಾನವಾದುಂಡು. ಸತ್ಯಯುಗ ತ್ರೇತಯುಗ ಅಂತೂ ಪನಡಾಪುನತ್ತೆ. ಸುರುಕು ಸತ್ಯಯುಗವಾದಿತ್ತನು. ಅಲ್ಪ ಆತ್ಮ ಬೊಕ್ಕ ಶರೀರ ರಡ್ಡುಲ ಪಾವನ ಆದುಪ್ಪುಂಡು. ಐದು ಬೊಕ್ಕ ಆತ್ಮ ಪತಿ ಆತ್ಮಲೇನು ಪಾವನ ಮಲ್ಪೆ. ಮಾಯೆ ಈ ರೀತಿ ಉಂಡು. ಎಡ್ಡೆಡ್ಡೆ ಫಸ್ಟ್ ಕ್ಲಾಸ್ ಜೋಕುಲ್ನ ಕೆಬಿನ ಪತ್ತದು ಕೆಬಿನ ಪತ್ತನುಂಡು. ಬ್ರಾಹ್ಮಣರ್ನೊಟ್ಟಿಗೆ ಅತ್ತಂಡ ಬ್ರಹ್ಮನೊಟ್ಟಿಗೆ ಬೇಜಾರಾಪುಂಡು. ಅತ್ತಂಡ ಸಂಶಯ ಬತ್ತಂಡ ಅಕಲು ಪೋಯರು. ಮಾಯೆ ಮೋನೆನು ತಿರ್ಗದ ಬಿಡ್ಪುಂಡು. ಬುದ್ಧಿ ಅತ್ತಂಡ ಪ್ರೀತಿ ಬುದ್ಧಿ ದಕ್ಲಿರ್ದು ವಿಪರೀತ ಬುದ್ಧಿ ದಕ್ಲಾದ ಬಿಡ್ಪೇರು. ಐದು ಬೊಕ್ಕ ಶಿವಬಾಬಾರ್ದು ಓದು ನೇನು ಬುಡ್ದು ಬಿಡ್ಪೇರು. ಕೆಲವರು ಓದುವೆರು ಆಂಡ ಪೂರ್ಣ ಧಾರಣೆಯಾದ ಪೂಜಿ. ಅಪಗ ಬಾಬಾ ತೆರಿಪೇರು ಮಲ್ಲಜ್ಜಿ ಕೇವಲ ರಡ್ಡು ಪಾತೆರನು ಗಟ್ಟಿ ಮಲ್ತೊನ್ಲೆ. ಬಾಬನು ನೆನಪು ಮಲ್ಪೊಡು. ಇತ್ತೆ ನಿಕಲ್ನ ಬುದ್ಧಿ ಮುಲ್ಪ ಬೊಕ್ಕ ಅಲ್ಪ ಉಪ್ಪುಂಡು. ಜಿನ್ನನ ಕತೆ ಉಂಡತ್ತೆ. ಜಿನ್ ಪನ್ಪೆ ಎಂಕ್ ಕೆಲಸ ಕೊರ್ಲೆ ಇಜ್ಜಂದಿತ್ತಂಡ ತಿಂದು ಬುಡ್ಪೆ. ಬಾಬಲ ಸಹ ತೆರಿಪೈರು ಯಾನ್ ನೆನಪು ಮಲ್ಪುನ ಕೆಲಸ ಕೊರ್ಪೆ. ಒಂಜಿ ವೇಳೆ ನೆನಪು ಮಲ್ಪಂದಿತ್ತಂಡ ಮಾಯೆ ಪಜ್ಜಿಯೇ ತಿಂದು ಬುಡ್ಪುಂಡು. ನೆನಪುಗಾದ ಸಮಯಂತು ತಿತೊನೊಡಾಪುನತ್ತೆ. ಸುರುಕು ಒಂತೆ ಸಮಯದ ಬೊಕ್ಕ ಮಸ್ತ್ ಅಭ್ಯಾಸ ಆದ್ ಬುಡ್ಪುಂಡು. ಬಾಬಾ ತೆರಿಪೈರು ಸುರುಕು ಮೌನವಾದುಪ್ಪುಲೆ, ಕೇವಲ ಬಾಬನ ನೆನಪು ಮಲ್ತೊಂದುಪ್ಪುಲೆ. ನಿಕ್ಲೆ ಗೊತ್ತುಂಡು ಬಾಬನ ಮಿತ್ತುಲ ಉಲ್ಲೆರು ಪಂಡ ಬಾಬಾ ಮಿತ್ತುಲ ಉಲ್ಲೆರು ಮುಲ್ಪಲ ಉಲ್ಲೆರು. ಎಂಕುಲು ಬಾಬನ ಕೈತಲು ಪೋಡಾಪುಂಡು. ಇತ್ತೆ ಬಾಬಾ ಈ ಶರೀರಡು ಬೈದೆರು ಪಂದ್ ನಿಕ್ಲೆಗ್ ತಿಳುವಳಿಕೆ ಉಂಡು. ನೆನಪು ಮಲ್ಪಂದಿತ್ತಂಡ ಮಾಯೆ ಪಜ್ಜೆ ತಿಂದು ಬುಡ್ಪುಂಡು. ಕತೆನಂತೂ ಮಸ್ತ್ ಮಲ್ತು ಬುಡ್ತೆರು. ಸುರುಕು ಬುದ್ಧಿಹೀನಾದುಪ್ಪರು. ಇತ್ತೆ ಬಾಬಾ ತೆರಿಪೈರು ಯಾನ್ ಪಿದರ್ದು ಪೋಪೆ. ಕುಡ ನಿಕುಲು ವಿಶ್ವದ ಮಾಲೀಕಾಪರು. ಯಾನ್ ನಿಕುಲು ಆತ್ಮನೊಟ್ಟಿಗೆ ಪಾತೆರೊಂದುಲ್ಲೆ. ಆತ್ಮನೆ ಶರೀರದ ಮುಖಾಂತರ ಪರೀಕ್ಷೆಯನ್ನು ಉತ್ತೀರ್ಣ ಮಲ್ಪುಂಡು. ಇತ್ತೆ ಬಾಬಾ ತೆರಿಪೈರು ಆತ್ಮಾಭಿಮಾನಿಯಾಲೆ ಗೃಹಸ್ಥ ವ್ಯವಹಾರಡಿತದು ನಿಕ್ಲೇನು ಅಶರೀರಿ ಆತ್ಮ ಪಂದು ತೆರಿಲೆ. ಬಾಬನ ಏತು ನೆನಪು ಮಲ್ಪರೋ ಆತು ಲಾಭ ಉಂಡು. ಇಂದೆತ ಪುದರೆ ಯೋಗ ಪಂದು ದೀತೆರು. ಇಜ್ಜಿ ಪಂದಿತ್ತಂಡ ಇನ್ನು ನೆನಪಾಪುಂಡು. ಬಾಬನೊಟ್ಟಿಗೆ ಆತ್ಮದ ಪ್ರೀತಿಯಾದುಂಡು. ನೆನಪು ಮಲ್ಪರು ಪ್ರಿಯತಮ ಪ್ರಿಯತಮೆರೆಗ್ ಒರಿಯರಿಗೆ ನನೊರಿಯನ ಶರೀರದೊಟ್ಟಿಗೆ ಪ್ರೀತಿ ಇಪ್ಪುಂಡು. ಪ್ರಿಯತಮ ಪ್ರಿಯತಮೆರು ರಡ್ಡು ಜನಲ ದೇಹದಾರಿಯಾದುಪ್ಪಿರು. ಪ್ರಿಯತಮೆ ಎದುರುಡು ಎಂಚ ಪ್ರಿಯತಮೆನೆ ಉಂತುದೆ ಪ್ರಿಯತಮಗಳ ಸಹ ಪ್ರಿಯತಮೆ ತೋಜೊಂದುಪ್ಪಲು. ಇತ್ತೆ ನಿಕುಲು ಪರಮಪಿತ ಪರಮಾತ್ಮನ ಪ್ರಿಯತಮೆಯಾದುಲ್ಲರು. ಮೊಕ್ಕುಲೊಟ್ಟಿಗೆ ಪ್ರಿಯತಮೆಯಾದುಲ್ಲರು. ಒರಿನ ಮಾತ ಆತ್ಮ ಪ್ರಿಯತಮೆಯಾದುಲ್ಲರು. ನಿರಾಕಾರ ಬಾಬಾ ನಿಕ್ಲೆಗೆ ಸಾಕಾರದ ಮುಖಾಂತರ ಮತನು ಕೊರ್ಪೆರು. ನಿಕುಲಂತೂ ಆತ್ಮ ಆವಡು ಪರಮಾತ್ಮ ಆವಡು ಸ್ಥೂಲ ಕಣ್ಣುರ್ದು ತುಯರೆ ಸಾಧ್ಯ ಇಜ್ಜಿ. ಕೆಲ ಕೆಲ ಒಂದ್ಸರಿ ಕೆಲವರಿಗೆ ಆತ್ಮದ ಸಾಕ್ಷಾತ್ಕಾರ ಆಪುಂಡು. ಆಂಡ ಮನುಷ್ಯರಂತೂ ಎಂಚಿನಲ್ಲ ತೆರಿಯುಣುಚೀರು. ಬಾಬಾ ಲೈಟ್ದ ಸಾಕ್ಷಾತ್ಕಾರ ಮಲ್ಪವರು. ದೇಪಂಡ ಭಾವನೆ ಪುಂಡು. ಆಯ್ನರ್ದವರನೆ ಜ್ಯೋತಿ ಮಸ್ತ್ ತೇಜಮಯವಾದುಂಡು. ಎಂಕಲಿಗೆ ಸಹನೆ ಮಲ್ಪೆರಾಪುಜಿ ಯಾವು ಮಲ್ಪುಲೆ ಪಂದು ಪನ್ಪೆರತ್ತೆ. ಕಣ್ಣುಡು ಕೆಂಪಾದು ಬಿಡ್ಪುಂಡು. ಬಾಬಾ ತೆರಿಪೈರು ಯಾನಂತೂ ಅತಿ ಸೂಕ್ಷ್ಮ ನಕ್ಷತ್ರವಾದುಲ್ಲೆ. ಎಂಚ ಮಿಂಚುಹುಳು ಉಪ್ಪುಂಡತ್ತೆ. ಎಂಚ ಐತ ಪ್ರಕಾಶತೆ ಬೆಳ್ ಪೊತ್ತುಂಡು ಅಂಚೆನೆ ಆತ್ಮ ನಕ್ಷತ್ರದ ರೀತಿ ಪಿದರ್ದು ಪೋಪುಂಡು. ವಿವೇಕಾನಂದನ ಉದಾಹರಣೆ ಉಂಡು. ಆಯ್ನರ್ದವರ ಎಂಚ ಏರ್ನ ಭಾವನೆ ಉಪ್ಪುಂಡು ಐಕ್ ಅಂಚೆನೆ ಸಾಕ್ಷಾತ್ಕಾರ ಆದ್ ಉಡುಪುಂಡು. ಬಾಬನೆ ತೆರಿಪೈರು ಈ ನಿಕಲ್ನ ಭಾವನೆ ನಡತದು ಬರ್ಪುಂಡು. ಆಯ್ನರ್ದವರ ಯಾನ್ ಅವೇ ರೂಪಡು ಸಾಕ್ಷಾತ್ಕಾರ ಮಲ್ಪವೆ. ಆತ್ಮ ಎಂಚೊಂಡ ಅಂಚೆನೆ ಪರಮಾತ್ಮಲ ಉಲ್ಲೆರು. ಆಂಡ ಅಕಲು ಜ್ಞಾನ ಆರು ಜ್ಞಾನಸಾಗರ ಆದುಲ್ಲೆರು. ಆತ್ಮಲ ಸಹ ಚೈತನ್ಯವಾದುಲ್ಲೆರು. ಮಾತಾ ಸಂಸ್ಕಾರಲ ಆತ್ಮಡುಂಡು. ಬಾಬಲ ಸಹ ಸ್ಥಾಪನೆ ವಿನಾಶ ಪಾಲನದ ಕರ್ತವ್ಯವನ್ನು ಮಲ್ಪುನ ಸಂಸ್ಕಾರ ಉಂಡು. ತ್ರಿಮೂರ್ತಿ ಶಿವ ಆದುಲ್ಲೆರತ್ತೆ. ಶಿವಬಾಬನ ಸಹ ಏರ್ಲ ತೆರಿಯುಂಜೇರು. ಆಯ್ನರ್ದವರ ತ್ರಿಮೂರ್ತಿದ ಮಿತ್ತು ರಚನೆದ ಶಿವನೇ ಮರೆತು ಪೋತೇರು. ವಾಸ್ತವಡು ಗೀತೆದ ಭಗವಂತ ತ್ರಿಮೂರ್ತಿ ಶಿವ ಆದುಲ್ಲೆರು. ಅನ್ನ ಮನುಷ್ಯರು ತ್ರಿಮೂರ್ತಿ ಬ್ರಹ್ಮ ಪಂದು ಪಣದು ಬಿಡ್ಪೇರು. ಬ್ರಹ್ಮ ವಿಷ್ಣು ಶಂಕರರ್ಲ ಏರಾಂಡಲ ರಚಯಿತ ಉಪ್ಪಡತ್ತೆ. ಬ್ರಹ್ಮನ ಪುದರೆ ಬೇತೆ ಶಿವಬಾಬನ ಪುದರೆ ಬೇತೆ ಆದುಂಡು. ಇಜ್ಜಂದೆ ಎತ್ತಂಡ ಆರು ರಚಯಿತ ಪಂದು ಏರೆಗ್ ಪನ್ಪೇರು. ಏರೆಗ್ಲ ಸಹ ಅರ್ಥ ಆದುಪ್ಪುಜಿ. ಬಾಬಾ ಬತ್ತದ ಜೋಕುಲೆಗ್ ತೆರಿಪೇರು ನಿಖಲ್ ನಾವು ಪ್ರೀತಿ ಬುದ್ಧಿಯಾದುಂಡು. ಆಂಡ ಕೆಲವರು ನಾವು ವಿಪರೀತ ಬುದ್ಧಿಯಾದು ಬಿಡ್ಪುಂಡು. ಅಪಗ ಕೌರವಾದು ಬಿಡ್ಪರು. ಭಲೆ ಇಡೆಗ್ ಬರ್ಪೇರು ಆಂಡ ಪದವಿ ಕಡಿಮೆ ಆದು ಬಿಡ್ಪುಂಡು. ಎಂಚಿನ ಮಾತಲ ಜಮ ಆದುಂಡು ಅವು ಇಜ್ಜಂದಿಲಕ್ಕ ಅದು ಬುಡ್ಪುಂಡು. ಐದು ಬೊಕ್ಕ ಪ್ರಜೆಕ್ಲೆಡ ಪೋದು ಕಡಿಮೆ ಪದವಿನ ಪಡೆಪೇರು. ಈ ಸಮಯಡು ತೂಲೆ ವಿದ್ಯೆ ಎಂಚಿನ ಆಪೇರು. ಜೋಕುಲೆ ದೇವತೆ ಅವಡು ಪಂದು ಈ ಹಾಲು ವಸ್ತುನು ಬುಡೋಡಾಪುಂಡು. ಒರಿ ಬಾಬನೆ ಸತ್ಯ ಸದ್ಗುರುವಾದುಲ್ಲೇರು. ಆರು ಮುಕ್ತಿ ಜೀವನ್ ಮುಕ್ತಿಡು ಲೆತೊಂದು ಪೋಪುನಾರಾದುಲ್ಲೇರು. ಪೋಪುನಂತೂ ಮಾತೆರ್ನಲ ಒಂಜೇ ಸಮಯವಾದುಂಡು. ಏರಾಂಡಲ ಮಧ್ಯಡೆ ಪಿದರ್ದು ಪೋಪೇರು ಪಂದತ್ತು. ಪ್ರತಿ ಒರಿಲ ತಮ್ಮ ತಮ್ಮ ಪೂರ್ಣ ಪಾತ್ರನ ಅಭಿನಯ ಮಲ್ಪೊಡಾಪುಂಡು. ಐದು ಬೊಕ್ಕ ಅಂತ್ಯಡು ಸೊಲ್ಲೆದ ಸಮಾನ ಪಿರ ತಿರುಗುದು ಪೋಡಾಪುಂಡು. ಗೀತೆಡ್ಲ ಬರೆತೆರತ್ತೆ. ಆಂಡ ಕೃಷ್ಣ ಭಗವಾನ ವಚ್ಚ ಪಂದು ಬರೆಪುನ ಕಾರಣ ಗೀತೆದ ಮಹತ್ವನೆ ಪಿದರ್ದು ಪೋಪುಂಡು. ಬಾಬಾ ಬರಂದ ಇತ್ತಂಡ ಮುಕ್ತಿಧಾಮಗು ಎಂಚ ಪೋಪುನಿ. ಐದು ಬೊಕ್ಕ ತಮ್ಮ ಸಮಯಡು ಬತ್ತದು ತಮ್ಮ ಪಾತ್ರನ ಅಭಿನಯ ಮಲ್ಪರು. ಇನ್ನು ಮಾತಲ ವಿಸ್ತಾರದು ತೆರಿಯುನಂಚಿನಾದುಂಡು. ಬಾಬಾ ಸಾರ ರೂಪಡು ತೆರಿಪವೆರು. ಎನ್ನನು ನೆನಪು ಮಲ್ಪುಲೆ ಯಾವ ಭಗವಂತನ ಒರಿಯೇ ಆದುಲ್ಲೆರು. ಒರಿನಕುಲು ಮಾತೆರ್ಲ ಜೋಕುಲಾದುಲ್ಲರು. ಇತ್ತೆ ನಿಕುಲು ತ್ರಿಕಾಲದರ್ಶಿ ಆದುಲ್ಲರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ ಒಂಜಿ ಸದಾ ಖುಷಿಟುಪ್ಪೆರೆ ಹೆಜ್ಜೆ ಹೆಜ್ಜೆಡ್ ಬಾಬಾರ್ದು ಸಲಹೆ ದೆತೊನೊಡಾಪುಂಡು. ಶಿವಬಾಬನ್ ಬ್ರಹ್ಮನ ಮುಖಾಂತರ ನೆನಪು ಮಲ್ಪೊಡಾಪುಂಡು. ತಮ್ಮ ಸಮಾಚಾರನ್ ತೆರಿಪಾವೊಂದುಪ್ಪೊಡಾಪುಂಡು. ರಡ್ಡ್. ಏಪಲ ಒವ್ವೇ ಪಾತೆರೊಡು ಸಂಶಯ ಬರ್ರೆ ಬಲ್ಲಿ. ಬ್ರಾಹ್ಮಣೆಯೆರೆಗ್ ಅತ್ತುಂಡ ಬ್ರಹ್ಮನೊಟ್ಟಿಗೆ ಪ್ರೀತಿ ಬುದ್ಧಿ ಇತ್ತಿನಕುಲಾದುಪ್ಪೊಡು ಬೊಕ್ಕ ವಿದ್ಯೆನ್ ಸಹ ಬುಡ್ರೆ ಬಲ್ಲಿ. ವರದಾನ, ಸುಖ ಸ್ವರೂಪಾದಿತ್ತುದು ಇಡೀ ವಿಶ್ವನ್ ಸುಖದ ಕಿರಣನ್ ಪರಡಾವುನಂಚಿನ ಮಾಸ್ಟರ್ ಜ್ಞಾನ ಸೂರ್ಯ ಭವ. ಎಂಚ ಬಾಬಾ ಜ್ಞಾನದ ಸಾಗರ ಸುಖದ ಸಾಗರ ಆದುಲ್ಲೆರ್ ಅಂಚನೆ ಸ್ವಯಂ ನಿಕುಲ್ಲ ಸಹ ಜ್ಞಾನ ಸ್ವರೂಪ ಸುಖ ಸ್ವರೂಪ ಆದುಪ್ಪರು. ಕೇವಲ ಪ್ರತಿಯೊಂಜಿ ಗುಣದ ವರ್ಣನೆಡ್ ವರ್ಣನೆಡ್ ಆಂಡ ಅನುಭವ ಆಪುಂಡು. ಏಪ ಸುಖ ಸ್ವರೂಪದ ಅನುಭವ ವ್ಯಾಪರು ಅಪಗನೆ ನಿಕುಲು ಸುಖ ಸ್ವರೂಪ ಆತ್ಮದ ಮೂಲಕ ಸುಖದ ಕಿರಣಲು ವಿಶ್ವಡು ಪರಡುಂಡು. ಎಂಚ ಸೂರ್ಯನ ಕಿರಣಲು ಇಡೀ ವಿಶ್ವಡು ಪೋಪುಂಡು ಅಂಚನೆ ತಮ್ಮ ಜ್ಞಾನ ಸುಖ ಆನಂದದ ಕಿರಣಲು ಸರ್ವ ಆತ್ಮ ಮುಟ್ಟಲ ಏಪ ಮುಟ್ಟುಂಡು ಅಪಗನೆ ಪನ್ಪೆರು ಮಾಸ್ಟರ್ ಜ್ಞಾನ ಸೂರ್ಯ. ಸ್ಲೋಗನ್: ಏರು ತಮ್ಮ ಪಾತೆರ ಸಂಕಲ್ಪ ಬೊಕ್ಕ ಕರ್ಮೊರ್ದು ದಿವ್ಯತೆದ ಅನುಭವನು ಮಲ್ಪವೆರೋ ಅಕುಲೇ ದಿವ್ಯ ಜನ್ಮಪ್ಪುನ ಬ್ರಾಹ್ಮಣರಾದುಪ್ಪೆರು. ಅಚ್ಚಾ, ಓಂ ಶಾಂತಿ.